ಮಂತ್ರಮೂರ್ತಿ ದೇವೇರಿ ಗೋಪಾಲಕೃಷ್ಣ ದೇವನ ಧರ್ಮವಲ್ಲ, ಎನ್ನ ಗುರು ತನಿಯಪ್ಪ ಪೂಜಾರಿನ ಚಿತ್ತಮಲ್ಲ, ಎನ್ನ ಗುರು ಕೃಷ್ಣ ಗುರೂಜಿನ ಧರ್ಮವಲ್ಲ, ಅವಳಿತ್ತಿನಪ್ಪೆ ಕಾಳಿಕಾಂಬ ಆಂಜನೇಯ ದೇವರಿನ ತುಂಬುದಿ ಒಂದು. ಈ ಮನ್ನಡು ಭೂಮಿ ಉಂಡಾಯನಂಚಿನ ಶಕ್ತಿ ಯಾನ ಕೈಪತ್ರ ಸತ್ಯ ಎನ್ನ ಮಲರಾಯ ಹಿಮಾದಿ ಮಂಡನ ತುಂಬುದಿ ಒಂದು. ಎನ್ನಪ್ಪೆ ಮೂಕಾಂಬಿಕನ ಧರ್ಮನು ತುಂಬುದಿ ಒಂದು, ಜನಜ್ಜನ ತುಂಬುದಿ ಒಂದು. ಈ ಮನ್ನದ ವಜ್ರದ ಮಿತ್ತು ವಸಾಯದ ಗುದ್ದಿನ ನಾಗದೇವಿಯನ್ನ ಧರ್ಮನು ತುಂಬುದಿ ಒಂದು. ರಾವು ಹುಲಿಗನ ತುಂಬುದಿ ಒಂದು, ಅಪ್ಪೆ ಭದ್ರಕಾಲಿನ ತುಂಬುದಿ ಒಂದು. ಕಲ್ಲುಟ್ಟಿ ಕಲ್ಪುಟನ್ನು ತುಂಬುದಿ ಒಂದು. ಎತ್ತಕಂತೆ ದುಂದು ಬತ್ತಿನಳ ಇಬ್ಬೆ ಶಕ್ತಿ ಉಳ್ಳಾಲ ಧರಸುಳ್ಳ ಧರ್ಮನು ತುಂಬುದಿ ಒಂದು. ಎನ್ನ ಗುರು ನಲ್ವೇರು ಭಗವಂತೆಲ್ಲನ ಚಿತ್ತನು ತುಂಬುದಿ ಒಂದು. ನೂಕಕ್ಕೆಲ್ಲ ಮೇರಪ್ಪನ ಶಕ್ತಿ ಅಪ್ಪೆ ಬಿಡಿ ಚಾಮುಂಡೇಶ್ವರನ ಧರ್ಮನು ತುಂಬುದಿ ಒಂದು. ದರಿಕುಂಟನ ಮೇರಪ್ಪನ ಶಕ್ತಿ ವೈದ್ಯನಾಥ ಜಿಮಾದಿ ಬಂಟನು ತುಂಬುದಿ ಒಂದು. ಮಿತ್ತೆ ಸ್ವಾಮಿನಂದ ಮಲ್ತೊಂದು ಎಷ್ಟು ಭೂಮಿ ತಾಯಿನ ವಂದನೆ ಮಲ್ತೊಂದು ವಜ್ರದ ಮಿತ್ತು ವರ್ಣನೆ ಕುಡಿದಿನ ನಾಗದೇವನ ಧರ್ಮನು ತುಂಬುದಿ ಒಂದು. ಗುರುಣ ಬ್ರಹ್ಮ ಸದಾ ದೇವದ ಬಲಣ ತುಂಬುದಿ ಮನ್ನಡೆ ರಾಮ ಸನ್ಯಾಸಿ ಮಹಾಋಷಿ ಮುನಿ ನಟನ ಧರ್ಮನು ತುಂಬುದಿ ದಪ್ಪ ಮಂತ್ರಮೂರ್ತಿ ನಿನ್ನಲೆತ್ತೊಂದುಲ್ಲಾಕ ಉತ್ಸವದ ಸೇವೆ ಸೇವೆ ಮತ್ತೆ ಇರ್ಬಲೆ ಇರ್ಬಲೆ ಇದೆ ಗಂಧ ಬತ್ತು ನಾಟಿ ಬಲೆ ಜಾರಿ ಬಲೆ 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 ಇದೆ ಈ ಮಣ್ಣಿಗೆ ಕಲ ಇದ್ದೀರಿ ಅವಾಗ ಈ ಮಣ್ಣು ನಿನ್ನಕ್ಕೆ ಸೇರ್ಪಡೆ ಬರ್ತದೆ. ಅವಾಗ ಆ ಕಾಲುಡಪ್ಪನ ಗೊತ್ತಾ ಮೂಜಿ ಕಾಲದ ಅಗೆಲ್ ಸೇವೆಯನ್ನು ಕೊಡುವುದು. ಅವಾಗ ರಡ್ಡ ಕಾಲದ ಸೇವೆನ ಕರ್ತದೇರಿ ಉದಿತ್ತ ಮುಂಜಿನ ಸೇವೆ. ಅವಾಗ ರಡ್ನೇ ಸೇವೆದ ಪಕ್ಕ ಬಂತ ಎಂಟು ಮೂಸಿ ಇರೆಲ್ಲ ತಗೋಬೋದು ಅದೇ ಅಂಚಾದ ಪುಣಗ ಈ ಮೂಸಿ ಇರೆಲ್ಲ ಪುರ ಪದೊಂದೇರಿ ಮೂಜಿನ ಅಗೆಲ್ ತಂದೇರಿ ನನ್ನ ಮಿತ್ತಿಗೆ ಎಂಟು ನಡ್ಕೊಡು ನಾನು ಮೂಜಿನಾಗೆಲ್ಲ ಸಂದಾಲೆಂದು ಬಂತು ನಾವು ವರ್ಷದ ಸೇವೆನ ಲಾಗೆಲ್ಲ ಸಂದ ಭದ್ರ ಬಂದರೆ ಮುಂಜೆ ಆಗಿಲ್ಲ ಇದು ಅಪ್ಪೆ ಮಣ್ಪಾಲು ಎನ್ನ ವರ್ಷದ ಸೇವೆ ನಿಖಿಲಿತ್ತಿನ ಕಾಲ ಮುಟ್ಟಲ್ಲ ಇಂಕ ಸಂದ ಅವಳು ಇದ್ದಾರೆ ಮಣ್ಪಾಲು
ಪ್ರಸಾದ ಸೇವೆಯನ್ನು ಅದೇ ಪ್ರಸಾದ ಬತ್ತ ಹೋಗ್ತೀನಿ ಬಳಿಕ ಲಭ್ಯ ಮುಳುಳ್ಳತ್ತ ಸಂಸಾರ ಮಕ್ಕಳು ಆತೇನು ಕೊರೊಂದು ಬರ್ತೇಂದ ಯಾನು ಮಕ್ಕಳೇನು ಕೈ ಕೊಟ್ಟು ಮಕ್ಕಳೇ ಬೆರಿಸಾಯ ಅದುಂಟು ಏನು ರಕ್ಷಣೆ ಮತ್ತೆ ಕಾಪಾಡು ಸಂಸಾರ ಹೆಂಗೆ ಕೊರ್ನ ಪಟ್ಟಿಸಿ ಅದು ಯಾನೆಂಚ ಸಿಂಗಾರ ಮಕ್ಕಳೇನ ಅವೇ ರೀತಿ ಉಂಟವೆ ಐಶ್ವರ್ಯ ಭಾಗ್ಯ ಗುರ್ದ ಸಂಸಾರ ನನ್ನ ರಾಶಿಗೆ ಅಪ್ಪನ ಗಂಡ ಬರ್ತಾರೆ
ಈ ರಾಜನು ಕಾತೊಂದು ಬರ್ಪೆರು ದೇವರು ಆ ಉದ್ರಪ್ಪಾದರುತ್ತು ಬತ್ತಿನ ಸ್ವಾಮಿ ಸೋಮನಾಥ ದೇವರನ್ನ ಧರ್ಮನು ತುಂಬುದಿ ಒಂದು ಈ ಗ್ರಾಮದ ಅಧಿಕಾರದ ದೇವರು ಗೋಪಾಲಕೃಷ್ಣ ದೇವರನ್ನು ತುಂಬುದಿ ಒಂದು ಅರ್ನೊಟ್ಟಿಗಿತ್ತಿನ ಶಕ್ತಿ ಮಹಾಗಣಪತಿ ಅಪ್ಪೆ ದುರ್ಗಾ ಪರಮೇಶ್ವರನು ನಿಂತೊಂದು ಎರ್ತಕ್ಕಂತೆರಡುತ್ತು ಬತ್ತಿನಾಳು ಇರುವೇರು ಶಕ್ತಿ ಉಳ್ಳಾಳು ದರಸುನ ಧರ್ಮನು ತುಂಬುದಿ ಒಂದು ನೂದಕ್ಕೆರಡು ಮೇರ್ಪಣಂಚಿನ ಶಕ್ತಿ ಅಪ್ಪೆ ಬಿಲಿ ಚಾಮುಂಡೇಶ್ವರನ ಚಿತ್ತನು ತುಂಬುದಿ ಒಂದು ಎನ್ನ ಗುರು ನಲ್ವೇರು ಭಗವತ್ಯಲ್ಲೇನು ತುಂಬುದಿ ಒಂದು ದರಿಕುಂಟೊಡು ಮೇರ್ಪಣಂಚಿನ ಶಕ್ತಿ ವೈದ್ಯನಾಥ ಜುಮಾದಿ ಬಂಟನು ತುಂಬುದಿ ಒಂದು ವೀರಭದ್ರ ದುರ್ಗಾ ಪರಮೇಶ್ವರನೆಂತೊಂದು ಲಕ್ಷ್ಮೀ ನರಸಿಂಹ ದೇವಿಯನ್ನು ತುಂಬುದಿ ಒಂದು ಅಯ್ಯಪ್ಪ ಸ್ವಾಮಿನ ನೆಂತೊಂದು ಕರೆಕ್ಟ್ ಮೇರ್ಪಣ ಶಕ್ತಿ ಬಬ್ಬುಣು ತುಂಬುದಿ ಒಂದು ಮಿತ್ತ ಸ್ವಾಮಿನಂದು ಮಲ್ತೊಂದು ತೀರ್ಥಭೂಮಿ ತಾಯಿನ ವಂದನೆ ಮಲ್ತೊಂದು ವಜ್ರದ ಮಿತ್ತ ವಸಾದ ಕುಡಿದ ಈ ಮನ್ನಡೆ ನಾಗದೇವರನ್ನ ಧರ್ಮನು ತುಂಬುದಿ ಒಂದು ಅಧಿಕಾರದ ದೈವ ನಿನ್ನ ಉಳ್ಳಾಯೇ ಎನ್ನ ಕೈಪತ್ತಿನ ಸತ್ಯ ಮಲರಾಯ ಜುಮಾದಿ ಬಂಟನು ತುಂಬುದಿ ಒಂದು ಅಪ್ಪೆ ಮೂಕಾಂಬಿಕೆನ ನೆಂತೊಂದು ಅಪ್ಪೆ ಭದ್ರಕಾಲಿನ ತುಂಬುದಿ ಒಂದು ಕಲ್ಲುಟ್ಟಿ ಕಲ್ಕುಡನೆಂತೊಂದು ರಾಹು ಗುಳಿಗನು ತುಂಬುದಿ ಒಂದು ಮಂತ್ರದ ಅಧಿಕಾರುಡು ಮೆರೆಪುಣಂಚಿನ ಶಕ್ತಿ ನೇಲೆಲ್ಲದ ಮನ್ನಡಿ ಅಪ್ಪೆ ಮಹಾಮಂತ್ರಮೂರ್ತಿನ ತುಂಬುದಿ ಒಂದು ನಲ್ವೇರು ರಾಮ ಸನ್ಯಾಸಿ ಋಷಿ ಮುನಿನ ಕಲ ಧರ್ಮನು ತುಂಬುದಿ ಒಂದು ನಿಕ್ಕ ಅಗೆರಿ ಸೇವಕೂರ್ನ ಸಂಸಾರದ ಕುಟುಂಬದ ಶಕ್ತಿಲೆನೆಂತೊಂದು ಅಜ್ಜ ಕಾಲೊಡು ಕೈಲಾಸಗಿರಿತು ಪಾರ್ವತಿ ಪರಮೇಶ್ವರನ ವರದಾನದ ಬಲ ಅಪ್ಪೆ ಕೊರಪೊನ್ನ ಬಂಜಿದು ಜಾವನ್ನ ಮಲೆತು ಅಜ್ಜನ ಜನನಾದ ಅಪ್ಪೆನ ಮೇಲೆ ಪೇರು ತಿನ್ಪುಣಂಚಿನ ಕಾಲೊಡು ಅಪ್ಪೆ ಸೈತಲು ಅಮ್ಮನ ಪುಂಡಿನುಪ್ಪು ತಿನ್ಪುಣಂಚಿನ ಪೊರ್ತುಡು ಅಮ್ಮೆ ಮುತ್ತಿಯೇ ಏಳು ಕೊಪ್ಪಂದ ಕೊರಗೆರು ಮಂಡೆ ಮಾರಿ ಸೀಕು ಶುರುವಾದು ಏಳು ಕೊಪ್ಪಂದ ಕೊರಗೆರು ಅಲಿಯಂತರಾದು ಪೋಯರು ನನ ಈ ಏಳು ಕೊಪ್ಪಡು ಉಂಟು ನಾವಂದು ಪಂಡ ದುಂಬತ್ತ ಜತನು ಬಣ್ಣಗ ಕದುರ ಮಂಜರ್ದು ಬೆದುರ ಮಂಜರ್ದು ಕದುರ ಮಂಜಗ ಅಪ್ಪೆ ಮೈರಕ್ಕೆ ಬೈದೆದಿ ಮಗಳತ್ತು ಬೈದೆದಿ ಮಗೆ ಚೆನ್ನೈ ಬೈದೆ ಕಲಿಕೊಣಪುಣಂಚಿನ ಪೊರ್ತು ದೂರೊಡೆ ದೃಷ್ಟಿ ಪಾರ್ದುತೀಯ ಮೈರಕ್ಕೆ ಬೈದೆದಿನ ಉಡಲ್ದ ಜ್ಞಾನ ಅನ್ನ ಉಡಲ್ದ ಜ್ಞಾನನು ತೆರೆಯಮಿಯ ಅರಸರಂಗಿಗೆ ಬೂರಿಯ ಅರೆಸೂತ್ರೊಗು ಪೊಗ್ಗಿಯ ಅರೆ ಸೂತ್ರೊಗು ಪೊಗ್ಗಿಂಚಿತ್ತಿನ ಪೊರ್ತುಡು ಮೈರಕ್ಕೆ ಬೈದೆದಿಗೆ ಬಡಪ್ಪತ್ತು ನನಯನ್ನಪ್ಪೆ ಮೈರಕ್ಕೆ ಬೈದೆದಿನ ಸಿರಿ ಸಂಪತ್ತಿನ ಮೆರಪೌಡು ಪಂಡ ಸಿರಿ ಸಂಪತ್ತಿನ ಮೆರಪೌಣಂಚಿನ ಪೊರ್ತುಡು ಮಾಡಪತ್ತಿ ಮೈಸಂದರೆಗೆ ಪುದೆ ಕೊಣಪುಣ ವೇಳೆಗಳಿಗೆ ಬತ್ತನು ಯಾಪಲ ಒಣಪುಣಕ್ಲೇನು ಅಪ್ಪೆ ಮೈರಕ್ಕೆ ಬೈದೆದಿ ನಾಡ್ನಗ ತಿಕ್ಕಂದಿನಂಚಿನ ಪೊರ್ತು ಆ ಪೊರ್ತುಡು ನನ ಅಪ್ಪೆ ಮೈರಕ್ಕೆ ಬೈದೆದಿ ಪಂಡಲು ನನಯಮ್ಮ ಏರೆಲ್ಲ ದಾಯನಾಡುನು ನಮ ಸಾಂಕಿನ ಮಗೆ ಬಿಳ್ಳೆ ಕೊರಗಲೆ ತನಿಯೆ ಬಂದು ಒಂಜಿಲೆತ್ತರು ಒರ್ಬೋಕೊಂದು ಬತ್ತೆ ದಾಯಪ್ಪೆರಡೆತ್ತರಂದುಕೆ ಎಂದೆ ಓ ಮಗ ತನಿಯ ನಿಕ್ಕು ತಿರಿಬೊಂಡ ಕೊನೋಳಿ ಅಂದುಕೆ ಅಂಡಲು ಅಪ್ಪೆ ಮೈರಕ್ಕೆ ಬೈದೆದಿ ಅಪ್ಪೆ ಯಾನು ಕೊನೆಯರೆ ಕೊನವೆ ಎಂಕಿ ಎಲ್ವೇರ್ನ ನುಪ್ಪಾವುಡು ಎಂಕಿ ಎಲ್ವೇರ್ನ ಕಜಿಪಾವುಡು ಎಂಕಿ ಎಲ್ವೇರ್ನ ಗಂಗಾರಾವುಡು ಏಳು ಮೊಡಕೆ ಕಲಿಯಾವುಡು ಎಲ್ವೇರ್ನ ಬಚ್ಚಿರ ಪೂಳು ಮಲ್ತು ಕೊರಿಯರ್ನಾಂಡ ಕೊನಪೆ ಬನ್ಪುಣಂಜಿ ಬೆಚ್ಚ ಸೋತುನು ಅಪ್ಪೆ ಮೈರಕ್ಕೆ ಬೈದೆದಿಗೆ ಬುಡಿಯ ಅಪ್ಪೆ ಮೈರಕ್ಕೆ ಬೈದೆದಿ ತನಿಯಾ ಈ ಎಂಚ ಪಂಡನ ಅಂಚಿನ ತೆನಸನ ಪೂರ ಮಲ್ತು ಕೊರಿಯದು ತೆನಸನ ಪೂರ ತಿಂದೊನಿಯ ಏಳು ಪುದೆನು ಒಂಜಿ ಪುದೆ ಮಲ್ತ ಪುದೆಕ್ಕೆ ಕೈ ಕೊರ್ನಗ ಕನ ನೀರಿನ ಬುಡಿಯ ಓ ಮಗ ತನಿಯ ದುಕ್ಕೋಡು ತಿರಿಬೊಂಡ ಕೊನೊಡಂದು ಪಂಡಲು ಅಪ್ಪೆ ಮೈರಕ್ಕೆ ಬೈದೆದಿ ಅಪ್ಪೆ ಪಂಡಿನ ಪಾ ತೆರುಣಿಯಾನ ನನ್ನ ಪಿರದೆಪ್ಪಯ ಪಂಡ ಪೂದೆನ ಜೊತೆ ತರಕಿದೀಯ ಓ ಎನ್ನಪ್ಪೆರೆ ಪೋಣಗೆನ್ನ ಬಿರಿತೂಳೆ ಬತ್ತೆನ ಎನ್ನ ಬಂಜಿತೂಳೆ ಪಂಡದೆ ದುಂಬತ್ತ ಗತದ ಪೋಯಿನಾಯೆ ಕರ್ತಕಲ್ಲನವಳು ಜಾಯ ಕರ್ತಕಲ್ಲನವಳು ತುಂಬಿನಾಯೆ ಮಿತ್ತ ಪಡುಪುಡು ಜಾಯ ಬಿತ್ತ ಪಡುಪುಡು ತುಂಬಿನಾಯೆ ಮಾಡ ಬತ್ತಿ ಮೈಸರಂದ ನಡೆ ಎತ್ತಿನಗ ದೂರೊಡೆ ತೂಪೇರು ಗುಂಡೊಡು ಭೂತದ ಮೂಲಿಯರು ಅವತ್ತು ಬತ್ತಿನ ತಿರುಬೊಂಡ ಎನ್ಸೂರ ಬರ್ಕೆಡು ಬತ್ತಿನ ತಿರುಬೊಂಡ ಬೈಲ ಬಾಕುಡೆ ಕನೈದಿನತ್ತು ಓಂತಿದ ಮೊಗೆರೆ ಕನೈದಿನತ್ತು ಕೊಪ್ಪಂದ ಕೊರಗೆ ಕನೈದಿನತ್ತು ಹೊರಗಲೆ ತನಿಯ ಕನೈದಿನ ಪುದೆ ಆ ಪುದೆನು ಆಯೆ ಮುಟ್ಟ ಪಾಡಡು ದೂರ போது ಕುಳ್ಳಡಂದು ಭೂತದ ಮೂಡಿಯರು ಪನ್ಪೇರ ಪಾತೆರ ನಿಕ್ಕು ಕೇನು ನಜ್ಜ ಪುದೆನು ದೂರ ಪಾಡಿಯ ಮುಟ್ಟ ಬತ್ತದು ಕುಳ್ಳಿಯ ಮುಟ್ಟ ಬತ್ತದು ಕುಳಿದು ಮಿತ್ತು ತೂನಗ ಗೋಜುನು ಮುಗುಳಿಗೆ ರಂಗದನು ನಾರಂಗೈದ ಪುಲಿ ಯಾನು ಬನ್ನಗ ಎನ್ನಪ್ಪೆ ಮೈರಕ್ಕೆ ಬೈದೆದಿಗು ಕುಕುದಪ್ಪಡು ಮುಗಿದನು ನನ ಎನ್ನಪ್ಪೆ ಮೈರಕ್ಕೆ ಬೈದೆದಿಗು
ನಾರಂಗೈದ ಪುಳಿತ ಉಪ್ಪಡು ಪಾಡೋಡು ಬಂಡ ಮೂಗುಲಿಗೆ ಕಾರ್ ಕೊರಿಯ ಕಾರ್ ಕೊಯ್ದು ಪುಳಿ ಕೊಯ್ನಗ ಮಾಡಪತ್ತಿ ಮೈಸಂದಾರು ಕಡ ಕನ್ನಡ ತುಯ್ಯರು ನಿನ್ನ ಕೊಡಿ ಕನ್ನಡ ಮಾಯಾ ಸ್ವರ್ಪ ಮಲ್ತೇರಿ ಆ ಮಣ್ಣನ ಬುಡಿಯ ಕದರಿ ಮಂಜುನಾಥ ಸ್ವಾಮಿಗೆ ಭೇಟಿಯನ್ನು ಕೊರುಣಿಯ ಆ ಮಣ್ಣನ್ನು ಬುಡ್ದು ಮಂಗಾಲ ಕರಿಯೊಡೆ ಬಣ್ಣಗ ಮೆರೆ ಒಂದುಲ್ಲಲೆ ಮಂಗಲ ದೇವಿ ಅಲೆಗೆ ದಂಟದ ಕಾಣಿಕೆಯನ್ನು ಮಲ್ತಾ ಬೋಲಾರ ಕಡಪುಡು ಬತ್ತದು ಉಂತಿಯ ಉಂತನಗ ತೋಜನು ಉಲ್ಲಾಲದ ಕೋಡಿಡು ಉಂತನಗ ತೋಜನು ಕೊಟ್ಟಾರದ ಬೈಲು ಬನ್ನಗ ಭೂಮಿ ಉಂಡಾಯ ನಂಚಿನ ಶಕ್ತಿ ಮೆರೆ ಒಂದುಲ್ಲೇ ನನ ಆಯನೊಟ್ಟಿಗೆ ಸೇರುಡು ಬಂಡ ಮಲರಾಯ ಜುಮಾದಿ ಬಂಟನೊಟ್ಟಿಗೆ ಸೇರೊಂದು ಮಲರಾಯ ಎಂಚಿನ ಬೇಲೆನು ಪಂಡನ ಆ ಕಾಲೊಡಿ ನಡಪಾದು ಕೊರ್ನಂಚಿನ ಶಕ್ತಿ ಕಾಲಕ್ಕರಿಯೊಂದು ಬತ್ತನು ಪಪ್ಪುನಂಚಿನ ಪೊರ್ತುಡು ನಿಕ್ಕುಲೊಂಜಿ ಮನಸಾನು ಮೂಲೆಂಕ್ ನೆಲೆ ಊರೊಡುಂದು ಉಳ್ಳಾಡ ಕೇಂಡ ಯಂಕ ಮೂಳು ನೆಲೆ ಊರಿಯಲೆ ಜಾಗೆ ಅವಡುಂದು ಮಲರಾಯ ಅಪ್ಪನ ಕೊರಿಯ ನಿಕ್ಕು ಎನ್ನ ಗಡಿ ಗಾರ್ನಕ್ಳು ಉಳ್ಳೇದು ಆಡಕೇಂದು ನೆಲಬುರ್ಲ ಪಂದು ಗಡಿಗಾರು ನಿಕ್ಕ ಅಪ್ಪಣೆ ಕೊರಿಯೇ ಎನ್ನ ನೇಲಿಲ್ಲದ ಮಣ್ಣುಂಡು ಅಡೆಪೋಲ ಜಲತೂದು ನೆಲಬೂರ್ಲ ಪಂದು ಆ ಕಾಲಡು ನಿಕ್ಕು ಮಲರಾಯಲ ಗಡಿಗಾರು ಕೊನ್ನಂಚಿನ ಅಪ್ಪಣೆ ಪ್ರಕಾರ ಬತದು ಈ ಮನ್ನಡಿತ್ತಿನ ಸರ್ವಶಕ್ತಿನ ಧರ್ಮನು ತುಂಬುದಿದು ಈ ಯಾವ ರಾಣಿ ಕಾಲುಡು ಈ ಮನ್ನಡು ಜಲತೂದು ನೆಲಬೂರ್ದ ಪಂದು ಪನಿಯರೆ ಸಾಧ್ಯ ಜಜ್ಜ ಆ ಕಾಲು ಕರಿಯೊಂದು ಬನ್ನಗ ಬದಲಾವಣೆಯನ್ನು ಪೂರ ಕಣತ ಕಂತದು ತಿಂಗೊಳ್ಗರ ಸೇವೆನ ಆ ಪ್ಯಾಪನ ಆಗು ಭೋಗ ಸೇವೆಯನ್ನು ಕರ್ತೊಂದು ಬರ್ಪುನಂಚಿನ ಪೊರ್ತು ಇನಿತ ದಿನ ಕಾಲಾದಿದ ಕಟ್ಟಜ್ಜ ವರ್ಷದ ಸೇವೆ ಈ ಸೇವೆನು ಕೊಡೆದಾತು ದಿನಕ್ಕೂ ಅಪ್ಪೆ ಮಂತ್ರಮೂರ್ತಿನ ಗಗ್ಗಾರ ಸೇವೆನ ಕರಿಪಾದು ಐದು ದೊಂಬು ಅಪ್ಪೆಲ್ಲೆಗೆ ಸೇವೆನ ಕರಿಪಾದು ನಿನ್ನ ಸೇವೆನ ಕರ್ತದು ಇನಿದಾತು ದಿನ ನಿಕ್ಕ ಪತ್ತೇರು ಸೇರೊಂದು ಪತ್ತೆಸಲು ಪೂವಾರಿ ಕೈಟು ಪತೊಂದು ಪ್ರಾರ್ಥನೆ ಬಲ್ತದು ನಂಟು ನಂಚಿನ ಈ ಪೊರ್ತುಡು ಅಕಲ ಮನ ಇಷ್ಟಾರ್ಥ ಪೂರ ಎಂಚಿನ ಉಂಡ ಐನು ಪೂರ ಈಡೇರಿಸದು ಕೊರ್ಲಜ್ಜಾ ಬಂದು ನಿಂದ ಪ್ರಾರ್ಥನೆ ಅಂಚೆನೆ ಮೂಳು ಪ್ರಾರ್ಥನೆ ಮಲ್ತದು ಒಂಜಿನ ಗಂಧ ಕೊರ್ಪೆ ನಾಲಾಯ್ದ ಕೊಡಿಟೆನ್ನ ಉಂಟಲ ಪಂಡಿ ಪಾತೆರನು ಗೆಪ್ಪಲ ಕೊಡಿ ಗಂಧನು ನಡಪಲ ನಿನ್ನ ಈ ನೇಲೆಲ್ಲದ ಮನ್ನದ ಕೀರ್ತಿನ ಬೆಳಗಾದು ಕೊರ್ಲ ಬಂದು ಸ್ವಾಮಿ ಸೋಮನಾಥ ದೇವನ ಧರ್ಮನು ದುಂಬುದಿಯುದು ಗೋಪಾಲಕೃಷ್ಣ ದೇವನ ಧರ್ಮನು ದುಂಬುದಿಯುದು ಎನ್ನ ಗುರು ತಣಿಯಪ್ಪ ಪೂಜಾರಿನ ದುಂಬುದಿಯುದು ಕೃಷ್ಣ ತಂತಿರಿನ ಧರ್ಮನು ದುಂಬುದಿಯುದು ಅಂಚನೆ ಕಾಲಿಕಾಂಬ ಆಂಜನೇಯನ ದುಂಬುದಿ ಒಂದು ಈ ಮನ್ನಡಿತ್ತಿನ ಕೈಪತ್ತಿನ ಅಪ್ಪೆಯನ್ನು ದುಂಬುದಿಯುದು ಮೂಕಾಂಬಿಕೆಯನ್ನು ತುಂಬು ಸರ್ವಶಕ್ತಿಯನ್ನು ದುಂಬುದಿದ್ದು ನಲ್ವೇರ್ ರಾಮ ಸನ್ಯಾಸಿ ಮಹಾ ಮುನಿನಕನ ಧರ್ಮನು ದುಂಬುದಿದ್ದು ಅಜ್ಜ ಎಂಕನ ಸರ್ವೇರ್ನ ಪ್ರಾರ್ಥನೆ ಸರ್ವೇರ್ನ ಇಷ್ಟಾರ್ಥನು ಈಡೇರಿಸೋದು ಗುರು ಅಂಚನೆನಿಕ್ಕೆ ಏರೇರಿ ಎಂಚೆಂಚ ನಿಂತದ್ದು ಅಗೆಲು ಕೊಡ್ತೇರ ಆಯ್ತ ಫಲನು ಆ ಸಂಸಾರಕ್ಕೆ ಒದಗಾದು ಕೊರ್ಲಾ ಬಂದು ಜನದೇವೇರು ಸೋಮನಾಥ ದೇವೇರನ್ನು ತುಂಬುದಿದ್ದು ಅಜ್ಜ ನಿಂಡೆನ್ನ ಪ್ರಾರ್ಥನೆ ಸರ್ವದೋಷ ಕಂಟಕ ದೋಷ ಮೃತ್ಯುಭಯನು ದೂರ ಮಲ್ತುಕೊರ್ಲ ಅಂಚನೆ ನನ್ನ ದುಂಬುದ ಸಾಧಿನಿ ಏಳಿಗೆ ಸ್ಥಾನ ಸುಖತ್ತರ ಸಾಧಿರಿ ಉಂತಾದು ಕೊರ್ಲ ಬಂದು ಸ್ವಾಮಿ ಸೋಮನಾಥ ದೇವಿನ ಸರ್ವದೈವ ದೇವನ ಧರ್ಮನು ದುಂಬುದಿದು ಮಣ್ಣಡಿತ್ತಿನಪ್ಪೆ ಮಂತ್ರ ಮೂರ್ತಿಲ ಮಣ್ಣಡಿತ್ತಿನ ಸರ್ವಶಕ್ತಿ ಇಲ್ಲ ನೀನು ದುಂಬುದಿದು ಕೊರ್ಲಂಚನ ಅಜ್ಜ ನಿನ್ನ ಗಂದೋಡು ಇನ್ನಿರ್ದು ಎಲ್ಲೆಲ್ಲಿ ಬಕ್ಕ ಸಂಸಾರ ಏಳಿಗ್ಯಾನಿಗೆ ಸುಖತ್ತ ಸಾಧಿ ತಿಕ್ಕನಿಗೆ ಅಂದ ನೇಲೆಲ್ಲದ ಮನ್ನಡಜ್ಜ ಈ ಮಲ್ಪಾದ ಅಜ್ಜ ನಿವಾರಣೆ ನಾಲಂಗ
ಅಜ್ಜೆ ಖಾತೆಗೆ ಕಾರಿನ ಜಯ ಅಜ್ಜೆ ಸ್ವಲ್ಪ